24 ಗಂಟೆ ಕೋಡಿ ಪಂಡಿತ ಸ್ಟೇಟ್ಮೆಂಟ್ ಪಂಡಿತ ಏರಗಿಂದ ಪನ್ನಡು ಸರ್ ಎಂಗ್ಲ ಕಾರ್ಯಕರ್ತರ ಅರುಣ ಕಾರ್ಯಕರ್ತರ ಕೇಳೊಂದಿಪ್ಪನೆ ಯಾರ ಕಾರ್ಯಕರ್ತ 24 ಗಂಟೆ ಒಂಜಿ ಸ್ಪಷ್ಟೀಕರಣ ಒಂಜಿ ಸ್ಪಷ್ಟೀಕರಣ ಓಡೆ ಬಲಿಪುನೆ ಆರು open press statement 24 ಗಂಟೆ ಕೋಡಿ ಪಂಡಿತ ಸ್ಟೇಟ್ಮೆಂಟ್ ಪಂಡಿತ ಏರಗಿಂದ ಪನ್ನಡು ಸರ್ ಎಂಗ್ಲ ಕಾರ್ಯಕರ್ತರ ಕಾರ್ಯಕರ್ತರ ಕೇಳೊಂದಿಪ್ಪನೆ ಯಾರ ಕಾರ್ಯಕರ್ತ 24 ಗಂಟೆ ಒಂಜಿ ಅರುಣ ತಪ್ಪು ಅಂತಾನೆ ಒಪ್ತಾನೋಡು ಆರು ಆರು ಎಂಟು ಓಪನ್ ಬರೆಯ ನಾನು ಈ ಬರ್ತಿದ್ದಾರೆ ಎಲೆಕ್ಷನ್ ಬರ್ತಿದ್ದಾರೆ ಆರು ಬಳಿ ನೋಡಿ ಮಾಲಿಂಗೇಶ್ವರನ ಮಣ್ಣು ತಪ್ಪು ಮಾತ್ರ ಮನೀಶ್ ನೆಕ್ಸ್ಟ್ ಮಂತ್ ಬಂದು ಮಾಡ್ತೀವಿ. ಜೆಡಿಎಸ್ ಕಾಂಗ್ರೆಸ್ ಸ್ಟೇಟ್ಮೆಂಟ್ ಕೊಡ ಸ್ಪಷ್ಟನೆ ಮನ್ಪೊಡ ಆಯ್ ಸ್ಪಷ್ಟನೆ ಮನ್ಪೊಡು ನಮ್ಮ ಉಡುಪುಜ ಮನುಷ್ಯ ಮನುಷ್ಯ ಆಯ್ ಸ್ಪಷ್ಟನೆ ಕೊಡಿತ್ತೆ ಆರು ಸ್ಪಷ್ಟನೆ ಕೊಡು M L A ಸ್ಪಷ್ಟನೆ ಕೊಡು. ಲೀಡರ್ ತಪ್ಪು ಮಾಡ್ತಾರೆ. ಜೀತ ಮಲ್ಪುಣೆ ಜೀತ ಮಲ್ಪುಣೆ ಅರುಳಿಲ್ಲ ತಪ್ಪು ಮಾಡ್ತಾರೆ ಒತ್ತು ನೋಡು. ಆರು ಆರು ಎಂತ ಓಪನ್ ಬರೆಯರಾರು ಕರೆದ ಸಲ ಏನು ಹಿಂಗಡೆ ಬತ್ತಿದ್ದಾರೆ ಎಲೆಕ್ಷನ್ ಬತ್ತಿದ್ದಾರೆ ಆರು ಬಲಿಪು ನೋಡಿ. ಪ್ರೆಸ್ ಸ್ಟೇಟ್ಮೆಂಟ್ ತಪ್ಪು ಪ್ರಶ್ನೆ ಖಾಲಿ M L A ಪ್ರಶ್ನೆ ಮಾತ್ರ ಪ್ರಶ್ನೆ ಮತ್ತು ಸ್ಪಷ್ಟನೆ ಕೊರಲಿ ಆತೆ ನಮ್ಮ ಕಾರ್ಯಕರ್ತರನ್ನ ಆತೆ ಕೊಡಿ ಅಂದರು ನಾವು ಬೇರೆ ಪ್ರೆಸ್ ಕೊಡ್ಲಿಕ್ಕೆ ಗೊತ್ತು ಮಾಡಿರ್ತೇವೆ. ಅದು ಫ್ಲೆಕ್ಸ್ ಮಾಡಿದಾಗ ಆತ ಉಳಿಯೋಲ್ಲ. ಅರುಣ ಅರುಣ ತಪ್ಪು ಮಾಡ್ತಾರೆ ಒತ್ತೋಡು ಆರು ಎಂಚ ಓಪನ್ ಕೊರಿಯರ್ ಕರ್ನ ಸಲ ಇನ್ನು ಇಲ್ಲಡಿ ಬತ್ತಿದ್ದಾರೆ ಎಲೆಕ್ಷನ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.